ಓ ಗಾಯ್ಸ್ ಬಲೆ ಬಲೆ ನಮ್ಮ ಕೈ ಕರ್ ದಿಕ್ಕಗ ಅವು ಮಲ್ಲ ಬುಜಿ ಎಲ್ಲೆಲ್ಲಿ ಅವತ್ತನ ಅಲ್ಲ ಬುಜಿ ಎಲ್ಲೆಲ್ಲಿ ಅವತ್ರ ಅಲ್ಲ ಬುಜಿ ಅವು ಬಟ್ಟಿ ಅವು ಯಾರು ಚಂದ ಚಂದ ಎಸ್ ಬಲ್ಪದ ಒನಸ್ ಗಂಜಿಲ ಪಲ್ಯಲ ಒಟ್ಟಿಗೆ ಚಾಲ ಉಂಟು ಚಾಯ ನಿತ್ಯ ಬರ್ಪುಜಿ ಬುಕ್ಕ ಅರ್ಪಣೆ ಒನಸ್ತೊಟ್ಟಿಗೆ ಬುಕ್ಕ ಅಂಚ ಎಂಚ ಫುಡ್ ಮತ್ತೆ ಎಂಚುಂಡು ಫುಡ್ ಸೂಪರ್ ಫುಡ್ ದೂರ ಇದ್ದಾರ ಈರು ಬೇಯ್ಪದ ಅಂಡ ತೆರ್ಗುಡೆಲ್ಲ ತಿನ್ಪಾರ್ಪ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ದಿ ರೆಟ್ರೋ ಸ್ಮೈಲ್ ಎಂಚೊಲ್ಲಾರ ಪೂರಕ್ಕೊಲ್ಲ ಇನಿ NSS ಡೇ 2 ಲಾಗ್ ಇನಿ 2ನೇ ದಿನ ನಮ್ಮ ಕ್ಯಾಂಪಿಂಗ್ ಅಂಡ ಇನಿತ ದಾದ ಮಂಡ ದಾದಾಪುಂಡು ಗೊತ್ತುಜ್ಜಿ ಅಂಡ ತೂಕ ಇನಿ ಬಲ್ಪ್ಗೆ ನಮ್ಮ ಜವನೇರು ಮಾತೆಲ್ಲ ಬೇಲೆ ಅಂತಂದಿಲ್ಲೇರು ಬೇಲೆ ಅಲ್ಪ ಸ್ಟಾರ್ಟ್ ಮಂತಂದಿಲ್ಲ ಫಸ್ಟ್ ಡೇ ಬೇಲೆ ನಮ್ಮ ಮುಲ್ಪನೆ ಚೂರು ತೋಟೋಡು ಬೇಲೆ ಎತ್ತುಂಡು NSS ಬನ್ನಗಲ ಬೇಲೆಲ್ಲಿ ಎಪ್ಪುಂಡು ಬುಕ ಕಂಬ್ಲಾಗಲ ನಿರಂತರ ಸೇವೆಯಲ್ಲಿ ಮನೋಜ್ ಅವರ ತಂಡ ಬೇಲೆ ಅಂಬ್ಲೆ ಬರ ಕಲೆಂಗಿ ಆಗ ಬರತ್ತ ಎಂತ ಕಟ್ಟಿಗೆ ಅಂದ್ ಈರಿನ ಊರು ಬಲ್ಲೆಗೆ ಅಂಚ ಕಟ್ಟಿಗೆ ಇಜ ತುಳುಟು ಕನಕ್ಕಂದು ಬರ್ತದು ಮುಗೀತು ಎಂದೇ ಬರಲಿ ಪಾಪ ಮುಕ್ಕಲೊಂಜಿ ಬಾಬಾ ನಾಕಲ್ ಬರಿಯರಿಜ್ಜ ವಾಶ್ ದ ಹ್ಯಾಂಡ್ ನಿನ್ನ ಪಾಟ್ ಮಾಪಲ ಇಸ್ದ ಮನೋಜ್ ಅವರಿಂದ ಈ ಜನ ಬೇಲೆ ನೆನಪುಜಿ ಮಾರೆ ಒಕ್ಕಡೆ ಹತ್ತು ಕುಲ್ಲು ಇತ್ತಂಜಿ ಕೊಟ್ಟು ಬರ್ತೀರಾ ಅತ್ತಿ ಆಂಡ್ ಈ ಪಾಡೊರ್ಚಿ ಬರ್ಪಣೆ ವೀಡಿಯೋ ಕೇರ್ಕ ಎಸ್ ಡೇಲ ಒಂಜಿ ಸಲದ ಆಂಡು ಬಲ್ಪುದಾಯ್ತು ಒಂಜಿ ಬತ್ತದ ಒಂಜಿ ವರ್ಮಂಡ ಬಾವು ಗಂಟೆದ್ಯಾ ವರ್ಮಂಟ ಅಂಡು ಒಂಜಿ ಬಲ್ಪದ ಗಂಜಿಲ ಚಟ್ನಿದ ಉಂಡುದು ಒಂಜ ಕಂಬ್ಳಗ ಹೋಯ್ರಂಡು ತುಕ ಈತಂಡ ಕಂಬ್ಳಗ ಲಾಗ್ ಮನ್ಪೇರು ಹೊತ್ತುಜಿ ಈ ಸಲ ಅಂಡ ಅನ್ಪುಗ ನೀಟ್ನೆಸ್ ಬಾಯ್ ದುಡ್ಡು ವೇಲೆ ಬಂತರೆ ಏತ್ಲ ದುಡ್ಡು ಬರ್ಪುಂಡು ಮುಗಲ ಅಭಿಮಾನಿಗಳ ದೇವರುಗಳಿಂದ ಸಹಕಾರದಿಂದ ಮೊನಿಟೈಸೇಷನ್ ಆತುಂಡು ನನಲ ಶೇರ್ ಮಂತಿಂದ ಎಡ್ಡ ಕಾಸು ಬರಿಯರಾವು ಬತ್ತೆಂಡ ಚೂರ್ದು ಮಸ್ತ್ ಕೊರಿಯರ್ ಮಾತುಂಡು ಪಾಪದಾಗ್ಲಿ ಅಂಚ ಮತ್ತ ಕೊರಿಯರ್ ಉಂಡು ಪಂತೆ ಫಸ್ಟ್ ಲಾಗ್ರೆ ಅಂಚ ಶೂರು ಮನ್ಪಗ ಸೈಡ್ ದಾರಿ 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 ಮನೋಜ್ ನಾಕ್ಲಲ್ಲಿ ಅಕ್ಲೊಟ್ಟಿಗೆ ಎದುರು ಪೋಯಿ ನಾಕಲು ಮಾತ ಬೇಲೆ ಅಂತೀರು ಮುಕ್ಕಲು ಏರ್ಲ ಬೇಲೆ ಅಂತಿದ್ದೀರಿ ಅವ್ರ ಅಡ್ಡೇನು ಬರ್ತು ಒಂದು ಒಂಜಿ ರಡ್ಡೆ ಸೈಡ್ ಈ ಜನ ಬೇಲೆ ನಂದು ಖಾಲಿ ಅಂತ ಒಂದು ಆರಂತ ಫಸ್ಟಿಗೆ ಒಂಜಿ ಕೊಟ್ಟು ಮತ್ತಂಡಿರು ಅವರ ಬಾ ಈಗ ಬೇಲೆ ನಾನು ಬುಜರ್ ಬಾ ಬಾ ದಾದಾ ಬಾ ಬಲ್ಲೆ ಬಾ ಈ ಅನಿಸಿಕೆ ಜಾಲಿ ಆಪುಡಿಜ್ಜ ನಮ್ಮ ಕಾಲೇಜ್ ಇಂಚ ಆಪುನು
ಎಡ್ಡೆ ಕಲ್ಲರ್ ಕೋರ್ನ ಮಾತಲ್ಲ ಎಡ್ಡೆ ಉಂಡು ಬಾವ ಎಂಚಿಂದ ಅಂಚತ್ ಇರ್ನ ಅನಿಸಿಕೆ ಮನದಾಲದ ಬೊಕ ಅಂಚ ಎಂಚ ಅವು ಫುಡ್ ಮತ್ತೆ ಎಂಚ ಫುಡ್ ಸೂಪರ್ ಫುಡ್ ದೂರ ಇದ್ದಾರ ಈರು ಬೇಯ್ಪದ ಅಂಡ ತೆರ್ಗುಡೆಲ್ಲ ತಿನ್ಪಾರು ಬಾವ ನಾನು ಒಂಚೂರು ನುಗ್ಗು ಬೇಯಿ ಹೊಡಿತೇನೆ ಏ ನುಪ್ಪು ಬೇಯ್ತಿರ್ನು ಮಾರ ನಿಕ್ಲೆ ತಿನ್ನರೋತಿ ಜನ್ ಫಸ್ಟ್ ಟೈಮ್ ಅವು ಕೋಡದೆ ಯಾನೆ ತೂತೆ ಬೇಯ್ತಿಂಡು ಅವು ಎಡ್ಡೆ ವಿಡಿಯೋ ನಾವೆಲ್ಲೂ ಕಾಣಿಸ್ತಿಲ್ಲ ಅಂದ್ರೆ ಅಲ್ಲೇ ಅನ್ಸಬ್ಸ್ಕ್ರೈಬ್ ಮಾಡಿ ಅದೇ ಈಗ ಮಾಡ್ತಿದ್ದೇನೆ ಅದೇ ಸುಮಂತ್ ನೀವೇ ಬೇಯ್ಪದ ಬಾಂಡ ಪೆರ್ಗುಡೆ ದಿಂಪು ಜನ ಅನ್ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನಮಗೆ ಅಲ್ಲಿ ಪಾದದ ಚರ್ಚ್ ವಿಡಿಯೋ ಇಲ್ಲ ಅಂದ್ರೆ ನಮ್ಮ ಸಭಾಕರ ಅಲ್ಲಿ ಪಾದ ಚಾಟ್ ಪಂಡ ಅಂಡ್ ಎಂಗ್ಲೆಗೆ ಮಾತ ಸಾಕಾರ ಕೊಡ್ತುನೆ ಮುಲ್ಪದ ಫಾದರ್ಲ ಚರ್ಚ್ ಎಲ್ಲ ಮುಲ್ತೆ ಅವತ್ತು ಅವು ನಾವು ನಮ್ಮ ಕಾಲೇಜ್ ಆತದಲ್ಲ ಸ್ಟ್ರಾಂಗ್ ಮಣ್ಣು ಮಿಂಚಿನ ಮಾರ ಇನಿ ಬರ್ಪುಡ ಎಂಕಲ್ ಮಾತ ಸರ್ಚ್ ಮಾಡಿ ಈರು ಎಂಕಲ್ ಬತ್ತನ ಇದೆ ಬಲಿ ಆ ಪಾಪ ಬಾ ಮಾರ ಎಂಚಿನ ಅವು ಪಾಪ ಫಸ್ಟಿಗೆ ಐತ ಬಂಜಿಟ್ಟು ಬಾಲೆಂದು ಓ ದಾದಿ ಹೊಣಸಂತನ ಜಾಲಿ ಮಾರ ಹಾಯ್ ಅವು ಬರೋಡು ಅವು ಕಂಟೆಂಟ್ ಈರು ಬೇಲೆ ಬಂತಿದ್ದಾರೆ ಇಜ್ಜರದು ಈರ ಮನಸ್ಸು ಗೊತ್ತುಂಟು ನಾನು ಪಕ್ಕನೆ ಬನ್ನೆ ಬೇರೆ ಮಸ್ತ್ ಬೇಲೆ ಅಂತ ನಾನು ಬೇರೆ ಒಂಜಿ ಸೀನಿಯರ್ ಆತ ಹಿಂಗೆ ಖುಷಿ ಆಯ್ನೆ ಕಾಲೇಜಿನ ಮುಲ್ಪದ ಸೀನಿಯರ್ ನಕ್ಲು ಮಾತಾಡ್ಲ ಕ್ಲೋಸ್ಡ್ ಮೂವ್ ಆಪೇರು ಬುಕ್ಕ ದಾದ ಬಂಡ ಮಾತಾಡ್ತಾರೆ ಹೆಲ್ಪ್ ಮಾಡ್ಪೇರು ಜೂನಿಯರ್ ಅಂದು ಬುಡುಪುಜೇರು ಸರ್ ಅವೇನು ಟೊಪ್ಪಿ ಇಜ್ಜಿ ವೀಡಿಯೋ ಅಂತ ನಿಜ್ಜಪ್ಪ ಎಲ್ಲ ರಿಟರ್ನ್ ಗೊತ್ತಾ ಬಂದಿರಿ ಅನಿಸಿಕೆ ಹೆಂಗ ಬರಿ ಹಾಕೊಂಡು ಬಾ ನಿನ್ನೆ ಐತು ಯಾವ ಬಜಿಂದ ನಿಕ್ಲೆ ಬಲಿ ಓ ಗಾಯ್ಸ್ ಬಲೆ ನಮ್ಮ ಕೈ ಕರ್ ದಿಕ್ಕಗ ಅವು ಮಲ್ಲ ಬುಜಿ ಎಲ್ಲೆಲ್ಲಿ ಅವತ್ತು ನಾಲ ಬುಜಿ ಎಲ್ಲೆಲ್ಲಿ ಅವತ್ರ ನಾಲ ಬುಜಿ ಅವು ಬಟ್ಟಿ ಏ ಅವು ಯಾನ್ ಚಂದ ಏರು ಚಾ ಬರಿಯಾರ ಈ ಜನ ಚಾಟ ಇಪ್ಪನೆ ಮಾರೆ ಚಾ ತಿಂಡಿ ಒಣಸ್ ಚಾ ತಿಂಡಿ ಒಣಸ್ ಯಾವ ಹೀರೋ ಸೇವ ಹೌದಲ್ಲ ಪಾಡಿ ಹೌದಲ್ಲ ಬಿಚ್ಚಿ ಎಲ್ಲ ಬಂದು ಮಿತ್ತರು ತರಬೇಕಿತ್ತು ಇದು ಸಾಕಾರದಲ್ಲಿ ಆಗ್ಲೇ ಮಾರ ಇಂಚ ಪಾಡು ಮಾರ್ರೆ ಅಮಸರದ ಬಟ್ಟೆಲ್ ಮಲ್ಲ ಉಂಟು ಐಕ್ಯದ ಮಾಡಾತನೆ ಏ ಕಾಲೋಣ ಕ್ಯಾ ಚಟ್ನಿಯ ಸೇವೆಯಲ್ಲಿ ఒక 1 ಕಿಂದ ಬಂದಿರಲ್ಲ ಚಾದ ಸೇವೆಯಲ್ಲಿ 2 ಏ ತಿನ್ಪುಣೆ ನಮ್ದ ನಮ್ಮ ತಿನ್ಪುಣೆ ಪೂಜೆ ಬಲ್ಪದ ಒಣಸ್ ಗಂಜಿಲ ಪಲ್ಯಲ ಒಟ್ಟಿಗೆ ಚಾಲುಂಡು ಚಾಯ ನಿತ್ಯ ಬರ್ಪುಜಿ ಬುಕ್ ಅರ್ಪಣೆ ಒಣಸ್ತೊಟ್ಟಿಗೆ ನಮ್ಮ ನಂದು ನಿಂದು ತುಂಬ ಹಳೇದು ಬೇಜಾರಿದ್ದದೆ ಬರು ದಲ ಒನ್ನಿಗೆ